ಹಾಯ್ ಗೈಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಇನ್ನು ಯಾನು ಡೈಲಿ ಪ್ರೋಟೀನ್ ಬ್ಲಾಗ್ ಮಂತೊಂದುಲ್ಲೆ. ಯಾನ್ ಡೈಲಿ ದಾದಪುರ ಬೇಲೆ ಮಲ್ಪೆ ಇನ್ನು ಶೇರ್ ಮಲ್ಪೆ ನಿಕ್ಲು ನೋಟು. ಫಸ್ಟಿಗೆ ಯಾನು ನಿಕ್ಲು ಮಲ್ಪನ ಅಂಚನೆ ಯಾನು ಫಸ್ಟ್ ಕೂಲ್ದೆಕ್ಕುವೆ. ಐವಕ್ಕ ದೇವರಿಗೆ ಪೂರ ಕೈ ಮುಗಿದು ಐವಕ್ಕ ಎನ್ನ ಬೇಲೆ ಸ್ಟಾರ್ಟ್ ಆಪುಂಡು. ಮಾರ್ನಿಂಗ್ ವ್ಯೂ ಪಕ್ಕಿಲೆನ ಸೌಂಡ್ ಪೂರ ಕೇಂಡು. ಟೈಮ್ 6:30. 7 ಗಂಟೆರ್ದು ಎಂಕ್ಲಿನ ಬೊರಿದು ಆಪುಂಡು. ಐಬೊಕ್ಕ ರಪ್ಪ ಕೊನೊಂದು ಡಿಪ್ಪಗ್ ಪೇರ್ ಕೊರ್ದು ವಾಪಸ್ ಬರ್ಪುನಿ. ಐಬೊಕ್ಕ ಇನಿ ತಿಂಡಿ ದಾದಂಡಲ ಮಲ್ಪೊಡತ ಯಾನು ಬನಾನ ಪೂರ ಪಾರ್ದು ಅಪ್ಪದಡ್ಡಿ ಮನ್ಪೊಡು ಒಂದು ಕಡೆ ದೀದಿತ್ತೆ. ಐಬೊಕ್ಕ ಬೆಲ್ಲ ಇಜ್ಜಿ ನನ್ನ ಪೋದು ಬೆಲ್ಲ ಕಣವಡ ಅಂಗಡಿ ಇರ್ದು ಐಬೊಕ್ಕ ತಿಂಡಿ ಮಲ್ಪೊಡು. ಇಜಿನ ನೆರ್ದುಂಬು ತಿಂಡಿ ಮಲ್ಪೆ 6 ಗಂಟೆ ಲಕ್ಕಂಡ ಆಜಾರನಾಗ ತಿಂಡಿ ಆಪುಂಡು. ಇತ್ತ ಫಸ್ಟ್ ಬೊರಿಯೋಡು ನಿಖಿಲ್ ಪನ್ಪರತ ಪೆತ್ತಗ ತಿನ್ನರೆ ಪಾಡ್ಚಾರಂದು ಎಂಕ್ಲ ಪೆತ್ತಗ ಮಸ್ತ್ ತಿನ್ನರೆ ಪಾಡುವ. ಎಂಕ್ಲ ಇತ ಮೂಜಿ ರಡ್ಡು ಕಂಚಿ ಒಂಜಿ ಪೆತ್ತ ಎತ್ತುಂಡಲ ಮೂಜಿ ಕಟ್ಟು ಪಜೀರ್ ಮುಗ್ಗಿ ನಕ್ಕು ಮಲ ಮಲ ಕಟ್ಟ ಪಜೀರ್ ಯಾನಿತ್ತೆ ಮೂಲ್ ಬೊರಿಯೊಂದುಲ್ಲೆ. ಈ ಮೊಲೆನ್ ಬೊರಿಯರ್ ಸ್ಟಾರ್ಟ್ ಮಾಡ್ತದ 1 ವರ್ಷ ಆಂಡ್ ಇತ್ತೆ ದಾದ ಮನ್ಪಲ್ ಬಂಡ ಹೊರೊರ ದಂಟು ಅಲು ಮುರನೆಯವ್ರು ಅಂಚೆನೆ ಆತನು ಓ ಕೈಕ್ಕೆ ದಂಟು ದಿತ್ತಲ್ಲ ಐಬೊಕ್ಕ ಏನಂತೆ ದೂರ ಕೊಲ್ಲು ನಿತ್ತೆ ದಯವಂಡ ನನೊರ ಮಿಂದೊಂಕ್ಯಾನ ಮುಸುಂಟು ಎಪ್ಪಂದು ಬಂದು ಐಬೊಕ್ಕ ಐತೆ ತನೆ ಉಂಡ ಅಂದೊಂಜಿ 4 ತಿಂಗಳ ಆಂಡ್ ಇಂಜೆಕ್ಷನ್ ಕೊರ್ದು ತನೆ ಉಂಡಂದು ಗೊತ್ತಿಜ್ಜಿ ಚೆಕ್ ಮಲ್ಪೊಡ ಆತೆ. ಯಾನು ಡಿಪ್ಪಾಗ ಪೇರ್ಕೊನೇರ ಸ್ಟಾರ್ಟ್ ಮಾಡ್ತದಲ್ಲ 1 ವರ್ಷ ಆಂಡ್ ದುಂಬು ನಡತದೆ ಕೊನೊಪೇದಿನಿ 1 ಕಿಲೋಮೀಟರ್ ಇಪ್ಪೇದನ್ ನಡಪೇರೆ ಐಬುಕ್ ಅಪಗ ಆಂಡ ರಡ್ಡು ಪೆತ್ತೆತ್ತನ್ ಬೊರಿಯಾರೆ. ಫಸ್ಟ್ಗೆ 9 ಲೀಟ್ರ್ ತಿಕ್ಕೇದಂಡು ಇತ್ತೆ ಕಮ್ಮಿ ಆತಂಡು 1.5 ಲೀಟ್ರ್ 1 ಲೀಟ್ರ್ ತಿಕ್ಕೊಂಡು ಐಬುಕ ಬಯ್ಯದ ಎಂಕಲ್ ಇಲ್ಲಗೆ ದೀಪ ಏಲರಕ್ಕೆ ವಾಪಸ್ ಬರೋಡು ಪೋದು. ಗೈಸ್ ಬ್ಲಾಗ್ ಕಂಟಿನ್ಯೂ ಮಾಡ್ಪೇರದು ಮುನಿಗೆ ಒಂದು ಇನ್ಫಾರ್ಮೇಶನ್ ಕೊರಡು ನಾಕ್ ಬೇಲೆ ಎತ್ತು ಮುಖ್ಯನ ಅಂಚೆನೆ ಸ್ಕಿನ್ ಕೇರ್ ಲ ಮಸ್ತ್ ಮುಖ್ಯ. ನಿಕ್ಲೆಗೆ ನೆರ್ದುಂಬು ಎನ್ನ ಸ್ಕಿನ್ ಕೇರ್ ರೂಟೀನ್ ತೂಪದಿತ್ತೆ ಕ್ಯೂರ್ಸ್ಕಿನ್ ದ ಬಗ್ಗೆ ಪಂದಿತ್ತೆ ಐದು ಬೊಕ್ಕ ಇನ್ಸ್ಟಾಗ್ರಾಮ್ ಎಂಕ್ ಮಸ್ತ್ ಜನ ಮೆಸೇಜ್ ಮಲ್ತದ ಕೇಂಡರ್. ಯೂಟ್ಯೂಬ್ ಲ ಕೆಲವು ಜನ ಕಮೆಂಟ್ ಮಲ್ತಕ್ಕೆ ಏನೊಂದಿತ್ತಾರೆ ಫ್ರೆಂಡ್ಸ್ ನಕ್ಲಿ ಪುರ ಏನೊಂದಿತ್ತೇರು ಕ್ಯೂರ್ಸ್ಕಿನ್ ಪ್ರಾಡಕ್ಟ್ ಯೂಸ್ ಮಾಡ್ತಿ ಬಕ್ಕ ನಿಜವಾದ್ಲ ನಿನ್ನ ಸ್ಕಿನ್ ಕ್ಲಿಯರ್ ಆತನ ಅಂತ ಏನೊಂದಿತ್ತೇರು ಐಕೋಸ್ಕರ ನಿಕ್ಲೆಗೆ ಹೆಲ್ಪ್ ಆವಡು ಪಂದು ಪಿರೋರ ರಿವ್ಯೂ ಕೊರೊಂದುಲ್ಲೆ. ಯಾನ್ ಕ್ಯೂರ್ಸ್ಕಿನ್ ದಾಖಲ ಪ್ರಾಡಕ್ಟ್ ಯೂಸ್ ಮಂತೊಂದುಲ್ಲೆ ಎಡ್ಡೆ ರಿಸಲ್ಟ್ ಉಂಡು ಐಬಕ್ಕೆ ಎಂಕ್ ಕೆಲವು ವ್ಯೂವರ್ಸ್ ಲ ಕಮೆಂಟ್ ಮಲ್ದಿತ್ತೇರು. ಕೆಲವು ಜನ ದುಂಬೆ ಯೂಸ್ ಮಾಡ್ತದೇರಿಗೆ ಅಕ್ಲ ಸ್ಕಿನ್ ಕ್ಲಿಯರ್ ಆತಂಡಿಗೆ ಕೆಲವು ಜನ ಯೂಸ್ ಮಂತೊಂದುಲ್ಲೇರಿಗೆ ಅಕ್ಲೆಗ್ಲ ಎಡ್ಡೆ ರಿಸಲ್ಟ್ ಉಂಡು ಪಂದ್ ಎಂಕ್ ಕಮೆಂಟ್ ಮಲ್ತಿತ್ತೇರು. ಯಾನ್ ಕ್ಯೂರ್ಸ್ಕಿನ್ ದಾಖಲ ಪ್ರಾಡಕ್ಟ್ ಯೂಸ್ ಮಾಡ್ತಾರೆ ಸ್ಟಾರ್ಟ್ ಮಾಡ್ತದ 2 ತಿಂಗೋಲ್ ಆತಿಜಿ 2 ತಿಂಗೋಲ್ ಆ ಒಂದು ಬತ್ತಂಡ ಆತೆ. ಯಾನ್ ಕ್ಯೂರ್ಸ್ಕಿನ್ ಪ್ರಾಡಕ್ಟ್ ಯೂಸ್ ಮಾಡ್ತಾರೆ ದುಂಬೆನ ಸ್ಕಿನ್ ಎಂಚೆತ್ತನು ಐಬೊಕ್ಕ ಯೂಸ್ ಮಾಡ್ತೀವಕ್ಕ ಎಂಚಾತನ್ ಪಂದ್ಯಾನ್ ನೆರ್ದುಂಬು ನಿಕ್ಲೆಗೆ ಯಾನ್ ಪಂತೆ ಏನ ಪ್ರೀವಿಯಸ್ ವ್ಲಾಗ್ ನಿಕ್ಲಿ ಬೋದು ಚೆಕ್ ಮನ್ಪುಲೆ ಡಿಸ್ಕ್ರಿಪ್ಷನ್ ಲಿಂಕ್ ಕೊರ್ದಿಪ್ಪೆ ಆ ವ್ಲಾಗ್ ದ ಐಟ್ ನಿಕ್ಲೆ ಫುಲ್ ಡೀಟೇಲ್ ಆದ್ ಪಂತೇನ್ ಎನ್ನ ಸ್ಕಿನ್ ದಾದ ಪ್ರಾಬ್ಲಮ್ ಇತ್ತನ್ ಪಂಡ ಈ ಪಿಂಪಲ್ ಬೂರಿ ಬೊಕ್ಕ ಕಲೆ ಅಂಚೆನೆ ಒರಿ ಉಂಡತ ಯಾನ್ ಕ್ಯೂರ್ ಸ್ಕಿನ್ ಪ್ರಾಡಕ್ಟ್ ಯೂಸ್ ಮಲ್ಪೆರೆ ದುಂಬು ಎನ್ನ ನೆಟೆ ಪಿಂಪಲ್ಸ್ ಬೂರ್ದಿನ ಕಲೆ ಪೂರ ಅಂಚೆನೆ ಇತ್ತಿನ ಈ ಸೈಡ್ ಫುಲ್ ಇತ್ತಿನ್ ನೆಟೆ ಪೂರ ಪಿಂಪಲ್ ಬೂರ್ದಿನ ಕಲೆ ನೆಟೆ ಪೂರ ಇತ್ತನ್ ಕಪ್ಪು ಕಪ್ಪು ಅವಿತ್ತೆ ಫುಲ್ ಕಮ್ಮಿ ಆತನ ಐಟ್ ಬೊಕ್ಕ ನೆಟೆ ಪಿಂಪಲ್ ಬೂರ್ದಿ ಇತ್ತಂಡ ಐಟೆ ಚೂರ್ ಜಾಸ್ತಿ ಕಪ್ಪ ಆದಿತ್ತನ್ ಕಲೆ ಜಾಸ್ತಿ ಕಪ್ಪಿತ್ತಂಡು ಐಬೊಕ್ಕ ಕ್ಯೂರ್ಸ್ಕಿನ್ ದ ಪ್ರಾಡಕ್ಟ್ ಯೂಸ್ ಮಲ್ಪರೆ ಸ್ಟಾರ್ಟ್ ಮಾಡ್ತಿ ಬೊಕ್ಕ ಆ ಕಲೆ ಕಮ್ಮಿ ಒಂದ್ ಬೈದಂಡು ಅಂಡ್ ಉಗುರ್ತಾಗದ್ದು ಅವು ಚೂರ್ ಜಾಸ್ತಿ ಆದಿತ್ತನ್ ಮುರಾನಿ ಅಂಚನೆ ಇತ್ತೆ ಕಮ್ಮಿ ಒಂದ್ ಬೈದಂಡು ಅವಲ ಎಂಕ್ ಪಿಂಪಲ್ ಅಪಗ ಬೂರೊಂದಿತ್ತಂಡು ಅಂಚನೆ ಆ ಕಪ್ಪು ಕಲೆ ಅಂಚನೆ ಒರಿಯೊಂದಿತ್ತಂಡು ನಿಕ್ಲೆಗ ಆತ ವಿಡಿಯೋ ಗೊತ್ತಾಪೆದಿಜಿ ಯಾಂಗೆರಿತಿತ್ತೆ ಇಂದು ನನ್ನ ಪೋಪುಜಿ ನೆಕ್ ದಾಲ ಸೊಲ್ಯೂಷನ್ ಇಜ್ಜಿಂದು ಐಬುಕ ಏನು ಆನ್ಲೈನ್ ಕ್ಯೂರ್ ಸ್ಕಿನ್ ದ ಬಗ್ಗೆ ಕೇಂಡೆ ಕೆಲವು ಆಡ್ ತುಯ ಐಬುಕ ವಿಡಿಯೋ ಐಬುಕ ಫ್ರೆಂಡ್ಸ್ ಪಂಡ ಯೂಸ್ ಮಲ್ತಿನಕ್ಲೆ ಎಂಕ್ ಪನ್ನಿ ಅಪಗ ಎಂಕ್ ಆನ್ಲೈನ್ ಡರ್ಮಲಾಜಿಸ್ಟ್ ಸ್ಕಿನ್ ಸ್ಪೆಷಲಿಸ್ಟ್ ನಮ್ಮ ಆನ್ಲೈನ್ ದ ಮೂಲಕ ಕನ್ಸಲ್ಟ್ ಮಲ್ಪುನಿಂದ ಹೆಂಗ್ ಗೊತ್ತಾಂಡ್ ಅಪಗ ಯಾನು ಆನ್ಲೈನ್ ದ ಮೂಲಕ ಕ್ಯೂರ್ ಸ್ಕಿನ್ ಡಾಕ್ಟರ್ ಕನ್ಸಲ್ಟ್ ಮಾಡ್ತದ ಯಾನಿ ಕ್ಯೂರ್ ಸ್ಕಿನ್ ದ ಕಿಟ್ ತರ್ಪೈನಿ. ಈ ಕ್ಯೂರ್ ಸ್ಕಿನ್ ಪ್ರಾಡಕ್ಟ್ ನಮ್ಮ ಸೆಲ್ಫ್ ಕಾನ್ಫಿಡೆಂಟ್ ನೆ ಹೆಚ್ಚ ಮಲ್ಪೆರೆ ಹೆಲ್ಪ್ ಮಲ್ಪುಂಡು ಎಂಚ ಪಂಡ ಮೆನ್ ಆರ್ ವುಮನ್ಸ್ ಸ್ಕಿನ್ ಮಸ್ತ್ ಪ್ರಾಬ್ಲಮ್ ಇಪ್ಪುಂಡಿತ್ತೆ ಐಟ್ಲ ವುಮನ್ಸ್ ಸ್ಕಿನ್ ಮಸ್ತ್ ಪ್ರಾಬ್ಲಮ್ ಇಪ್ಪುಂಡು ಪಿಗ್ಮೆಂಟೇಶನ್ ಪಿಂಪಲ್ ಮಾರ್ಕ್ಸ್ ಐಬುಕ್ಕ ಪೀರಿಯಡ್ ಟೈಮ್ PCOD ಅಂಚನೆ ಹಾರ್ಮೋನ್ಸ್ ಪೂರ ಚೇಂಜಸ್ ಆನಾಗ ಅವು ನಮ್ಮ ಸ್ಕಿನ್ ದ ಮಿತ್ತು ಪರಿಣಾಮ ಬೂರ್ಂಡು ಅಪಗ ನಿಕ್ಲು ಔಟ್ ಸೈಡ್ ಪೋದು ನಿಕ್ಲು ಬೇತೆ ಬೇತೆ ಬ್ರ್ಯಾಂಡ್ ದ ಪ್ರಾಡಕ್ಟ್ ಪೂರ ಯೂಸ್ ಮಲ್ಪೆರೆ ಸ್ಟಾರ್ಟ್ ಮಲ್ಪೋರು ಅಪಗ ನಿಕ್ಲೆಗ್ ಪೂರ ಸ್ಕಿನ್ ದ ಪ್ರಾಬ್ಲಮ್ ಪೋಪ್ಲೆಕ ರಿಸಲ್ಟ್ ತಿಕ್ಕುಜಿ ಅಪಗ ನಿಕ್ಲೆಗ್ ಮಸ್ತ್ ಬೇಜಾರ್ ಆಪುಂಡು ನಿಕ್ಲ ಸ್ಕಿನ್ ಮಸ್ತ್ ಪ್ರಾಬ್ಲಮ್ ಇತ್ತಂಡ ನಿಕ್ಲ ಔಟ್ ಸೈಡ್ ಐಬೊಕ ಫಂಕ್ಷನ್ಸ್ ಪೂರ ಪಾಯರನೆ ಆಪುಜಿ ಪಾಯರ ಮನಸ್ಸೆ ಆಪುಜಿ
ನಮಗ್ ಸ್ಕಿನ್ ಏತ್ ಮುಖ್ಯ ಪಂಡ ಮಾತ ವುಮೆನ್ಸ್ ಎನ್ನು ಪಂಡ ನಮ್ಮ ಸ್ಕಿನ್ ಹೆಲ್ದಿ ಆದಿಪ್ಪೊಡುಂದೆ ಎನ್ನು ನಿಕ್ಲಿತ್ತೆ ಔಟ್ ಸೈಡ್ ಪೋದು ಐನಾಜಿ ಪ್ರಾಡಕ್ಟ್ ಪುರ ದೆತ್ತೊಂದು ಟ್ರೈ ಮಲ್ತಿಪ್ಪರು ಐಟ್ ರಿಸಲ್ಟ್ ಇಜ್ಜಿಂಡ ನಿಕ್ಲೆ ಬೇಜಾರಾಬುಜ ನಮ್ಮ ಸ್ಕಿನ್ ದಾದಾಂಡಲ ಪ್ರಾಬ್ಲಮ್ ಇತ್ತನ ನಮ್ಮ ಕಾನ್ಫಿಡೆಂಟ್ ಲೆವೆಲ್ ಎಪ್ಪುಜಿ ದಾದ ಪಂಡ ಎನ್ನ ಸ್ಕಿನ್ ದಾದ ಇಂಚ ಪುರ ಪ್ರಾಬ್ಲಮ್ ಪಂದ್ ನಮಕೊಂಥರ ಮನಸ್ಸಿಗೆ ಬೇಜಾರ ಇಪ್ಪುಂಡು ನಮ್ಮ ಸ್ಕಿನ್ ಕ್ಯೂರ್ ಆದಿತ್ತನ ನಮಕೊಂಜಿ ಕಾನ್ಫಿಡೆಂಟ್ ಇಪ್ಪುಂಡು ಒಂಜಿ ಖುಷಿ ಇಪ್ಪುಂಡು ನಮ್ಮ ಸ್ಕಿನ್ ಪ್ರಾಬ್ಲಮ್ ಗು ಸೊಲ್ಯೂಷನ್ ತಿಕ್ಕೊಡಾನ ನಮ್ಮ ಸ್ಕಿನ್ ಸ್ಪೆಷಲಿಸ್ಟ್ ಕನ್ಸಲ್ಟ್ ಮಲ್ಪೊಡಾಪುಂಡು ಎಂಕ್ ರಿಸಲ್ಟ್ ತಿಕ್ಕಿನೇರ್ದಾದ್ರ ಯಾನ್ ನಿಕ್ಲೆಗ್ ಕಾನ್ಫಿಡೆಂಟ್ ಇಡ್ಪಾನೊಂದುಲ್ಲ ಪ್ಯೂರ್ ಸ್ಕಿನ್ ನಿಕ್ಲ ಸ್ಕಿನ್ ಒವೇ ಪ್ರಾಬ್ಲಮ್ ಇತ್ತನಲ್ಲ ಪಿಗ್ಮೆಂಟೇಶನ್ ಡಾರ್ಕ್ ಸರ್ಕಲ್ ಪಿಂಪಲ್ ಮಾರ್ಕ್ ಇಂಚಿನ ಒವೇ ಪ್ರಾಬ್ಲಮ್ ಇತ್ತಂಡಲ್ಲ ನಿಕ್ಲ ಸ್ಕಿನ್ ಕ್ಯೂರ್ ಮಲ್ಪುಂಡು ಈ ಕ್ಯೂರ್ ಸ್ಕಿನ್ ಪ್ರಾಡಕ್ಟ್ ಎಂಚ ಪಂಡ ನಮ್ಮ ಸ್ಕಿನ್ ದ ರೂಟ್ ಉರ್ದೆ ನಮ್ಮ ಸ್ಕಿನ್ ಕ್ಯೂರ್ ಮಲ್ಪುಂಡು ಕ್ಯೂರ್ ಸ್ಕಿನ್ ಪ್ರಾಡಕ್ಟ್ ಯೂಸ್ ಮಾಡ್ತದೆ ಎನ್ನ ಸ್ಕಿನ್ ಕ್ಯೂರ್ ಆತಂಡ ಅಂಚನೆ ಕಾನ್ಫಿಡೆಂಟ್ ಲೆವೆಲ್ ಹೆಚ್ಚಾತಂಡು ಐಕೆ ಯಾನ್ ನಿಕ್ಲೆಗ್ ರೆಕಮೆಂಡ್ ಮಲ್ಪೆ ಕ್ಯೂರ್ ಸ್ಕಿನ್ ಪ್ರಾಡಕ್ಟ್ ಎನ್ನ ಪ್ರೀವಿಯಸ್ ಬ್ಲಾಗ್ ಯಾನ್ ನಿಕ್ಲೆ ಪಂದಿತ್ತೆ ಕ್ಯೂರ್ ಸ್ಕಿನ್ ಆಪ್ ಎಂಚ ಯೂಸ್ ಮಲ್ಪನೆ ಐಬೊಕ ಪ್ರಾಡಕ್ಟ್ ಎಂಚ ತರ್ಪವನಿ ಪುರ ಪಂದಿತ್ತೆ ಕ್ಯೂರ್ ಸ್ಕಿನ್ ಆಪ್ ಡೌನ್ಲೋಡ್ ಮಲ್ಪಲೆ ಐಬೊಕ ಓಪನ್ ಮಲ್ತದ ಏಜ್ ಫೋನ್ ನಂಬರ್ ಪುರ ಪಾರ್ದು ಲಾಗಿನ್ ಆಲೆ ಐ ಫೇಸ್ ಹೇರ್ ಸ್ಕಿನ್ ಮೂಜ ಆಪ್ಷನ್ ಬರ್ಪುಂಡು ಐ ನಿಕ್ಲೆ ಇತ್ತ ಫೇಸ್ ದ ಪ್ರಾಬ್ಲಮ್ ಅಂಡ ಫೇಸ್ ದೇಕ್ ಕ್ಲಿಕ್ ನಿಕ್ಲೆಗ್ ಅಲ್ಪ ಸ್ಕಿನ್ ಸ್ಪೆಷಲಿಸ್ಟ್ ಡಾಕ್ಟರ್ ಲೈವ್ ಆದ ನಿಕ್ಲೆಗ್ ಮೆಸೇಜ್ ಮಲ್ಪೇರು ನಿಕ್ಲೆ ಕೆಲವು ಕ್ವಶನ್ ಪೂರ ಕೇನ್ವೇರು ನಿಕ್ಲೆಗ್ ಆನ್ಸರ್ ಮಲ್ತಂಡಾಂಡ್ ಐಕ ನಿಕ್ಲ ಸ್ಕಿನ್ ಸೂಟ್ ಆಪ್ ನಂಚಿನ ಕ್ಯೂರ್ ಸ್ಕಿನ್ ದ ಪ್ರಾಡಕ್ಟ್ ನಾಕ್ಲೆ ರೆಡಿ ಮಲ್ತದ ನಿಕ್ಲೆ ಅಡ್ರೆಸ್ ಕಡಪುಡುವೇರು ಬೊಕ್ಕ ಪ್ರಾಡಕ್ಟ್ ಯೂಸ್ ಮಲ್ಪೆರೆ ಸ್ಟಾರ್ಟ್ ಮಲ್ತಿ ಬೊಕ್ಕ 20 ದಿನಕ್ಕೊರ ನಿಕ್ಲೆ ಫಾಲೋ ಅಪ್ ಮಲ್ಪೇರ್ದ ಕ್ಯೂರ್ ಸ್ಕಿನ್ ಪ್ರಾಡಕ್ಟ್ ಯೂಸ್ ಮಲ್ಪೆರೆ ದುಂಬ ಎಂಚೆತ್ತನ ಸ್ಕಿನ್ ಐ ಬೊಕ್ಕ ಇತ್ತೆ ಎಂಚೊಂಡು ಪಂದ್ ನಿಕ್ಲೆ ಕೇನೊಂದಿಪ್ಪೇರು ಅಂಚನೆ ನಿಕ್ಲೆಗ್ ಕ್ಯೂರ್ ಸ್ಕಿನ್ ದ ಬಗ್ಗೆ ದಾದಂಡಲ ಕ್ವಶನ್ ಇತ್ತಂಡ ಸ್ಕಿನ್ ದಾದಂಡಲ ಪ್ರಾಬ್ಲಮ್ ಇತ್ತಂಡ ಎಂಕ್ ಕಮೆಂಟ್ ಮನ್ಪುಲೆ ಅಕ್ಲೆ 20 ದಿನಕ್ಕೊರ ಲೈವ್ ಆದೆಂಡ ಪಾತೇರ್ವೇರ ಅಪ್ಪಗ ನಿಕ್ಲ ಕ್ವಶನ್ ನಾಕಲ್ಡ ಕೇನ್ವೆ ಕೇಂದ್ ಯಾನ್ ನಿಕ್ಲೆ ನೆಕ್ಸ್ಟ್ ಬ್ಲಾಗ್ ಆನ್ಸರ್ ಮಲ್ಪೆರೆ ಟ್ರೈ ಮಲ್ಪುವೆ ನಿಕ್ಲೆಗ್ಲ ಕ್ಯೂರ್ ಸ್ಕಿನ್ ದಕ್ಲ ಪ್ರಾಡಕ್ಟ್ ಬೋರ್ಡ್ ಅಂಡ ಇತ್ತೆ ಸ್ಪೆಷಲ್ ಫೆಸ್ಟಿವ್ ಸೀಸನ್ ಆಫರ್ ಉಂಡು ಯೂಸ್ ಕೋಡ್ ರಂಜಿತಾ 200 ಕೋಡ್ ಯೂಸ್ ಮಾಡ್ತಂಡ ನಿಕ್ಲೆಗ್ ಸ್ಪೆಷಲ್ 200 ರೂಪೀಸ್ ಆಫ್ ಆಪುಂಡು ಅವಳ ಲಿಮಿಟೆಡ್ ಪೀರಿಯಡ್ ಆಫರ್ ಅವಳ ಫಸ್ಟ್ 500 ಸಬ್ಸ್ಕ್ರೈಬರ್ ಮಾತ್ರ 200 ರೂಪೀಸ್ ಆಫ್ ಆಪುಂಡು ನಿಕ್ಲೆಗ್ಲ ಬೋರ್ಡ್ ಅಂಡ ಬೇಗ ಪೋದು ಆರ್ಡರ್ ಮಲ್ಪುಲೆ ಏರ್ ಪೂರ ಈ ಪ್ರಾಡಕ್ಟ್ ಯೂಸ್ ಮಾಡ್ದಾರು ಯೂಸ್ ಮಾಡ್ತದ ರಿಸಲ್ಟ್ ಬೈದನ್ ಪನ್ಪನಕ್ಲ ಏನ್ ಕಮೆಂಟ್ ಮನ್ಪುಲೆ ದಯಪಂಡ ನಿಕ್ಲ್ ಕಮೆಂಟ್ ಮಲ್ತಂಡ ಬೊಕ್ಕರಿ ಅಕ್ಲ ಹೆಲ್ಪ್ ಆಪುಂಡು ಐಕ್ ಗೈಸ್ ಪೇರ್ ಕೊಡ್ದು ಬತ್ತೆ ನಾನೈತೆ ತಿಂಡಿ ಮಲ್ಪೋಡು ದಾದ ತಿಂಡಿ ಮಲ್ತೊಂದುಲ್ಲ ಪಂದ ನಿಕ್ಲ ಪಂಟೆನ್ ಬಲೆ ಮೂಲೆಯಾನ ತಿಂಡಿ ಅಪದಡ್ಡೆ ಮಲ್ತೊಂದುಲ್ಲ ಯಾನು ಉರ್ತು ಪಾರ್ದ ಅಪದಡ್ಡೆ ಮಲ್ತೊಂದಿಪ್ಪು ನತ್ತು ಬನಾನಾ ಐಬೊಕ ಬೆಲ್ಲ ತಾರಾಯಿ ಪೂರ ಪಾರ್ದು ಏಲಕ್ಕಿ ಪೂರ ಪಾರ್ದು ಮಲ್ಪುನು ಈ ಅಪದಡ್ಡೆದ ಮನೆಯನ್ನು ಒಲ್ಪದೆ ತೊಂದಿನ ಬಂದೆ ನೆಕ್ಸ್ಟ್ ವ್ಲಾಗ್ ಪನ್ಪೆ ನಿಕ್ಲೆಗ್ ಯಾನ ಉದ್ದೆಕ್ಕುನ ಪೆಟ್ಟಿಗ್ ನಾನ್ ಸ್ಟಿಕ್ ದ ಕಲ್ಲರೇ ಪೋತುಂಡು ಯಾನ್ ನಿಕ್ಲೆ ನೆಕ್ಸ್ಟ್ ವ್ಲಾಗ್ ಪನ್ಪೆ ಒಲ್ಪದೆ ತೊಂದಿನಿಂದ ಇತ್ತೆ ಸದ್ಯಾಗ ಇತ್ತೆ ಅವು ಎಪ್ಪುನತ ಐಟೆ ಅಪ್ಪ ಮೈತದ ತಿನ್ಕ ಇತ್ತೆ ನೆಕ್ ತುಪ್ಪ ಪೂರ ಪಾರ್ದೆ ಐಬೊಕ್ಕ ಅಪದಡ್ಡಿಗೆ ಮಿಕ್ಸ್ ಮಲ್ತದ ಇತ್ತಿನ ಹಿಟ್ಟನ ನೆಕ್ ಮೈತಂಡಾಂಡ್ ಐಬೊಕ್ಕ ನಮ್ಮ ಅಪದಡ್ಡೆ ರೆಡಿ ಆಪುಂಡು ಐಟ್ ಬೊಕ್ಕ ತಿನ್ಕ ಎಂಕ್ ಇಷ್ಟ ಅಪದಡ್ಡೆ ಪಂಡ ಈ ತುಪ್ಪ ಪೂರ ಪಾಂಡ ಮಸ್ತ್ ಇಷ್ಟ ಆಪುಂಡು ತುಪ್ಪ ಪಾಂಡ ಒಂಜೈತ ಪರಿಮಳನೆ ಚೇಂಜ್ ಆಪುಂಡು ಟೇಸ್ಟ್ ಲಂಚನೆ ಸಕ್ಕತ್ ಇಪ್ಪುಂಡು ಇತ್ತೆ ನಮ್ಮ ತಿಂಡಿ ರೆಡಿ ಆಂಡ್ ಪಕ್ಕ ಚಾ ಪಾರ್ದು ಐಬೊಕ್ಕ ನಮ್ಮ ಬೇಲೆ ಸ್ಟಾರ್ಟ್ ಮನ್ಪುಗ ಈ ತಿಂಡಿ ಮಲ್ಪೆರೆ ಪೋಂಡ ಸಾಧಾರಣ ಪೊರ್ತ ಐಕ್ಕೆ ಬೋಡಾಪುಂಡು ಬೊಲ್ಪು ಲಂಚನೆ ಬೇಗ ಮಲ್ಪುನಾಂಡ ಬೇಗ ಲಕ್ಕೋಡಾಪುಂಡು ಎಂಕಲ್ 3 ಜನ ಇಪ್ಪುನಿ ಆಂಡಲ ಒಂತೆ ಪೊರ್ತಾಪುಂಡು ಚಾಗ್ ತಿಂಡಿ ಮಲ್ಪೆರೆ ನನ್ನ ಮಸ್ತ್ ಜನ ಇತ್ತನಕ್ಲೆಗೆ ಎಂಚಾಪುಂಡು ದೇವರಿಗೆ ಇವತ್ತು ಬೊಕ್ಕ ಕಾಂಡೆ ಪಾತ್ರೆ ದೆಕ್ಕುನು ಪುರ ಅಮ್ಮ ಗೌರಿ ಯಪ್ಪ ಕಟ್ಟೋಡು ಲಾಂಡಲ ಮೇರೆ ಒಂಜಿ ದೊಂಬು ಬನ್ನೆಟ ಕಟ್ಟುನು ಒಂಜಿ 11 ಮುಟ್ಟ ಸೋಕು ಮೇಪೇರು ಕಂಜಿ ಮೇರೆ ಕಟ್ಟದೆ ಮುಲ್ಪ ನಾನು ಪಜ್ಜಿರ್ ಕೊಯ್ಯೋಡು ಯಾ ಮುಲ್ಪ ಪಜ್ಜಿರ್ ಕೊಯ್ಯೊಂದುಲ್ಲ ಯಾನೊಂಜಿ ಕಟ್ಟ ಕಾಂಡೆ ಕೊಯ್ಪೆ ಬೊಕ್ಕೊಂಜಿ ಕಟ್ಟ ಅಪ್ಪ ಕೊಯ್ಪೇರು ಅಪ್ಪ ಬೈಯಗ್ಲ ಕೊಯ್ಪೇರು ಯಾನು ಕಾಂಡೆ ಮಾತ್ರ ಒಂಜಿ ಕಟ್ಟು ಕೊಯ್ಪುನಿ ಓಲ ಅರ್ಜೆಂಟ್ ಎಂಕ್ ಓಲ ಪಾಯರೆತ್ತಂಡ ಓಲರ ಅಪ್ಪನೆ ಕೊಯ್ಪೇರು ಎಂಕ್ ಬಂಗಾಪುಂಡು ಬಂದು ಎಚ್ಚ ಯಾನು ಬೇಲೆ ಮಲ್ತದೆ ಪೋಪುನಿ ಓಡು ಪಾಯರೆತ್ತಂಡಲ ಎಂಕ್ ಪಜ್ಜಿರ್ ಕೊಯ್ಪುನ ಬೇಲೆ ಆಂಡ ಕಾಂಡೆ ಬೇಗ ಆವಡು ದೊಂಬು ಬರ್ರೆ ದುಮ್ಮೆನ್ನ ಪಜ್ಜಿರ್ ಆಪುಂಡು ಐಬುಕ್ಕ ಬಾಕಿದ ಬೇಲೆ ಮಲ್ಪೆರೆ ಆಪುಂಡತ ಐಕ್ ಉಲೈದ ಪೂರ ಆಂಡ ನಮ್ಮ ಇಲ್ಲಲ್ ಮಧ್ಯಾಹ್ನ ಪೂರ ಮಲ್ಪೆರೆ ಆಪುಂಡು
ಯಾನ್ ಪದ್ರ ಡೈರೆಕ್ಟ್ ಎನ್ನ ಪೂರ ಬೇಲೆ ಮುಗಿಪ್ಪು ಐಬೊಕ ಎಡಿಟಿಂಗ್ ಪೂರ ಇತ್ತಂಡ ವಿಡಿಯೋ ಶೂಟ್ ಇತ್ತಂಡ ಮಲ್ಪುನು. ಈತ ಬೇಲೆ ಅಂಡ್ ನನ್ನ ಕುಂಟಾರ್ದೋಡು ಕುಂಟಾರ್ದನ್ ಪಂಡ ಹಿಂಗ್ ಮಸ್ತ್ ಉದಾಸೀನ ಹಾಕೊಂಡು ಐಬೇಕಾರೆ ರಡ್ಡು ದಿನ ತೊಂಡು ಕುಂಟಾರ್ದಾರಲ್ಲ వీళ్ళు సాబును ಅವಳು 5 ರೂಪಾಯಿ ಆತಂಡ 5 ರೂಪಾಯಿ ಅಂಡಲ ಈತ ಎಲ್ಲಿ ಆತಂಡ ಸಾಬುನು ಅಲ್ಪಲ್ಲ ಕುಂಟಾರ್ದನ ಕೇಂಡ ಅಪೆದೆಲ್ಲಾಟ ಈತ ಬೇಗ ಕುಂಟಾರ್ದೋಡು. ಎಂಕ್ಲೆ చెప్పల కల్లడే కుంటారు నీకు లేపుర వాషింగ్ మిషన్ ఉండా అందు ఎంక్ల కయ్యే వాషింగ్ మిషన్ కల్లడ అర్ధండని క్లీన్ ఆపుని ఏ పాండల వాషింగ్ మిషన్ అర్ధ నంచిన దిన బారు ಇತ್ತ ನೆಲ ಪುರ ಒರೆಸೋಡು ಇಲ್ಲಿ ಕ್ಲೀನ್ ಮಾಡ್ಕೊಡು ಬಲೆ ಪುರ ಬೈದು ಇತ್ತವನ ಸುನೊಂದುಲ್ಲ ಎಂಕ್ಲೆ ಕಜಿಪು ಬೀಟ್ರೂಟ್ ಯಾನಂಚೆನ ಒನಸುನೇರ ಟೈಮಿಂಗ್ ಇಚ್ಚಿ 3 ಗಂಟೆಗೆ ಉಂಪುನು ಒರರ 3 ಗಂಟೆ ಒರರ 2:30 ಗಂಟೆ ಒರರ 3 ಗಂಟೆಗೆ ಉಂಪುನು ಬೊಕ ಉಂಪು ವನಸ್ ಉಂಪುನ ಇಟ್ಟು ಮಾತೇರ್ಲ ಪೀರಾನೆ ಯಾನಂದತ್ ಕೋರಿ ಮೀನಿತ್ತಿನ ಮಾತ್ರ ಬೇಗ ಉಂಟು ಕುಲುನಿ ಯಾನಿತ ಎಡಿಟಿಂಗ್ ಪೂರ ಎತ್ತು ಪೊರ್ತು ಮಲ್ಪುನಿ ಪಂಡ ಐತ 12 ಗಂಟೆಗೆ ನಾ ಪೂರ ಬೇಲಾಂಡ ಐಬುಕ್ಕ ಮಧ್ಯಾಹ್ನ ನಾಗ ಎಡಿಟಿಂಗ್ ಮಲ್ಪೆರೆ ಕುಲುನಿ ಎಡಿಟಿಂಗ್ ಮನ್ಪೆರೆ ಒಂಜಿ ವಿಡಿಯೋ ಎಡಿಟಿಂಗ್ ಮನ್ಪೆರೆ ಪನೋಡ ಅಂಡ ಮಸ್ತ್ ಮಲ್ಲ ವಿಡಿಯೋ ಅಂಡ 3 ಗಂಟೆ ತಾಗು ಎಲ್ಲೆಲ್ಲಿಯ ವಿಡಿಯೋ ಅಂಡ ಬೇಗ ಎಡಿಟಿಂಗ್ ಮಲ್ತದಾವು ಎಡಿಟಿಂಗ್ ಮಲ್ತದ ಅಪ್ಲೋಡ್ ಮಲ್ಪೆರೆ ಚೂರು ಪೊರ್ತಾಪುಂಡು ನೆಟ್ವರ್ಕ್ ಪೂರ ಇಜ್ಜಿನ ಮಸ್ತ್ ಬಂಗ ಆಪುಂಡು ಬಯ್ಯ ಮುಜರಾನ ಪಿರ ಬೊಯ್ಪ ಐಬೊಕ್ಕ ಕಜಿ ಪೂರ ಬಯ್ಯಂಗ್ ಮಲ್ಪುನಿ ಬೊಕ್ಕ ಈತೆ ಏಪಲ್ ಒಂಜೆಲಕ್ಕೆ ಎಪ್ಪು ಜೊರರ ಚೇಂಜಸ್ ಆವೊಂದಿಪ್ಪುಂಡು ಈ ವಿಡಿಯೋ ಇಡೆ ಎಂಡ್ ಮಲ್ಪೆ ನಿಖಿಲ್ ಫಸ್ಟ್ ಟೈಮ್ ಎನ್ನ ವಿಡಿಯೋ ತೂಂತುಂಡ ಪ್ಲೀಸ್ ಎನ್ನ ಚಾನಲ್ ಗೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಅಂಚೆನ್ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಕಮೆಂಟ್ ಮನ್ಪ್ಲೆ ನನಂಜ್ ವಿಡಿಯೋ ದೊಟ್ಟಿಗೆ ದಿಕ್ಕು ಆತ್ನಂಡ ಟೇಕ್ ಕೇರ್ ಬಾಯ್.